There are more than 16 screens where it has played. Already, I get a positive feedback already by the. So, first of all, before saying anything, sorry for the inconvenience caused yesterday. But from our heart, a heartfelt gratitude to each one of you for making it today. Your support is what matters. So thank you so much. पूरा भाई दिन पिक्चर यार निकल मंडे में पक्कड़ फादर निंजरी मारे सुरुक पिक्चर वाड़दा डेफिनेटली वाड़वा and ಒಂಜಿ ರಡ್ಡೆ ನಿಮಿಷ ಹಿಡಿದು ದುಂಬು ದಾದಂದು ಬರನಾಗ ಈ ಮೂವಿ ಎಂಕಲ್ ಮೂಲು ತೊಚ್ಪಾವಡು in a day ರಡ್ಡೆ ಸಾರರ್ದ ಮಿತ್ ಜನ one of the biggest support is Mr. Harish Sherigar. Sir, I would request you to please come forward for a minute. ಒಂಜಿ ಗಳಿಗೆ please. ಎಂಗಲ ಒಂಜಿ ಪ್ರೆಸೆಂಟರ್ ಆದ ಇನಿತ ಈ ಎಂಟೈರ್ ಸ್ಕ್ರೀನ್ and Monisha Sharat Shetty ಮುಗಲು ಮಾತೆನ ಆನೆ ಬಲ ತೊಟ್ಟುಗು we are able to execute this. ಐ ತೊಟ್ಟಿಗೆ ಎಂಗಲ ಸಪೋರ್ಟ್ ಆದ ಎಂಗಲ ಆರ್ಟಿಸ್ಟ್ ಆಯ್ನ ಡಾನಿ ಕೊರಿಯಾ ಆಶಾ ಕೊರಿಯಾ ಚಿದಾನಂದ ಪೂಜಾರಿ ದೀಪ್ತಿ ದಿನರಾಜ್ ಮುಗಲು of course Vigirila Lere ಮುಗಲು ಮಾತೆಲ್ಲ ಇತ್ತಿನ ದಾತ್ರ we are able to execute this. So sorry once again, thank you once again. And on behalf of Team Middle Class Family, ನಮ್ಮರೆ ಆಯ್ನಂಚಿನ ಈಗ ಟೀಮ್ದಲ್ಲಿ ಜನ ಆಯ್ನಂಚಿನ ಹರಿಶನಗ ಒಂಜಿ ದಾನಿವಾಯಿ ದಯಾನಂದದ ಒಂಜಿ ಶಾಲ್ ಪಾಡೋದು ಮುಂದೆ ಈಗಲೂ ಒಂಜಿ ಬರ್ತಿನ ನಮ್ಮರೆ he has put in a lot of effort in getting this show done. Thank you so much Harishana, and I would thank you so much. Supposed to be open yesterday. yes onji dina late ande ಕೋಡೆ ಕ್ಯಾನ್ಸಲ್ ಆಂಡಲ್ಲ ಯಾನ್ ಪನ್ನಿನಕ್ಕಿನಿ ಬೈದಿನ ಪೂರಕ್ಲೆಗೆ ಎಲ್ಲ ಧನ್ಯವಾದ ಪನ್ನಿನಕ್ಕಿನಿ ಬರ್ರೆ ಆತಿದ್ರೆ ಬಟ್ ಪೀಪಲ್ ಆರ್ ವರ್ಕಿಂಗ್ ಟುಮಾರೋ ಬಟ್ ಇಟ್ಸ್ ಓಕೆ ನಾನು ಒಂದು ಫಿಲ್ಮ್ ಎಡ್ಡೆ ರಿವ್ಯೂ ಬೈದಿದ್ದೆ ಆ್ಯಂಡ್ ಸೂಪರ್ ಹಿಟ್ ಊರು ಲಾವು ಪಂಡಿದೆ ಎಂಗ್ಲ ದೇವರ ನಟ್ಟೊಂದು ದೇವರ ಟೇರ್ ಪಂಡಿದೆ ಥ್ಯಾಂಕ್ ಯು the premiere of Middle Class Family with a round of applause. It's a wonderful movie. Okay. Pura undu commercial movie idada bodu fights, comedy, action, onji love pura undu pictured. Hero special acting heroine death alli Rainbow Red malidare. Villain Askam as director done a wonderful job. Even Sahil Rai led malidare. So it's all together. It's a good Tulu movie. On the good package kortere. Rahul directed well. So I wish you all the best, and we will definitely on the success of the picture. ಮಸ್ತ್ ಖುಷಿ ಆಂದು ಕನ್ನಡ ತುಳು ನಿರ್ಮಾಪಕರಾದ ಒಂದು ಉದ್ಯಮಿ ಆದ ಕಲಾ ಪೋಷಕರಾದ ಸಮಾಜ ಸೇವಕರಾದ ಎಡ್ಡೆ ಎಂಚ ಮೆಸೇಜ್ ಬರೋದಲ್ಲ ಹೋದ ನಮ್ಮ ಒಂದು ಪಂಡ ಒಂಜಿ ಮಿಡ್ ಕ್ಲಾಸ್ ಫ್ಯಾಮಿಲಿ ಪಾಪ ದಕ್ಕಲೆಗೆಲ್ಲ ಈ ಕ್ಯಾನ್ ಒಂಜಿ ನಮಗೆ ಎನ್ನಲ್ಲಿ ಪಂಡ ಯು ವಾಂಟ್ ಟು ಕಮ್ ಅಪ್ ಇನ್ ದ ಲೈಫ್ ದಡ ಒಂಜಿ ಟಾರ್ಗೆಟ್ ದಿವೋಡು ಪಂಡ ಹೆಚ್ಚು ಮಲ್ಪೊಲಿ ಪಂಡ ಒಂಜಿ ಟಾರ್ಗೆಟ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಎಲ್ಲ ಒಂಜಿ ಪ್ರಾಜೆಕ್ಟ್ ಮಲ್ಪೊಲಿ ಅಂಚೆ ಮಲ್ಪೊಂಜಿ ಎಡ್ ಗುಡ್ ಮೆಸೇಜ್. ಥ್ಯಾಂಕ್ ಯು ಇಟ್ಸ್ ಎ ಗುಡ್ ಮೂವಿ. ಥ್ಯಾಂಕ್ ಯು ಅಣ್ಣ ಸಪೋರ್ಟ್. ಬೈ ಬೈ. ಥ್ಯಾಂಕ್ ಯು ಅಣ್ಣ ನಮಸ್ಕಾರ. ಮಾತಾ ಫಿಲ್ಮ್ ವಿಶೇಷವಾದ ಸಪೋರ್ಟ್ ಮಾಡ್ತದೆ ವಿಶೇಷ ತುಳುವಾದಪ್ಪು ಕನ್ನಡ ಆದಪ್ಪು ಇನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಚಿತ್ರ ದುಬೈದ ಫಸ್ಟ್ ಪ್ರೀಮಿಯರ್ ಈರತು ಅರೇಂಜ್ ಚಾನಿರಿ ಬೆಸ್ಟ್ ಫಿಲ್ಮ್ ಒಂಜಿ ತುಳುತು ಒಂಜಿ ಸ್ಪೆಷಲ್ ಫಿಲ್ಮ್ ಸ್ಪೆಷಲಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮಾತ ಫ್ಯಾಮಿಲಿ ದಗುಲು ಬತ್ತು ತೂಪು ಅಂಚಿನ ಫಿಲ್ಮ್ ಎಡ್ಡೆ ಮಲ್ದೇರ್ ಆಕ್ಟರ್ಸ್ ಹೀರೋ ಹೀರೋಯಿನ್ಸ್ ಫುಲ್ ಟೀಮ್ ಒನ್ ಆಫ್ ದ ಬೆಸ್ಟ್ ಮೂವಿ. ಕತೆ ಬಕ್ಕ ಕಾಮಿಡಿ ಸಸ್ಪೆನ್ಸ್ ಆಕ್ಷನ್ ಪೂರ ಎಡ್ಡೆ ಮೆಸೇಜ್ ಬೆಸ್ಟ್ ಮೆಸೇಜ್ ಫ್ಯಾಮಿಲಿಗೋಸ್ಕರ ಅವೇ ಸೂಪರ್ ಮೂವಿ. ನನ್ ಮಾತೆಲ್ಲ ಪೋದು ಫ್ಯಾಮಿಲಿ ಸಮೇತ ಪೋದು ತೋರು ಈ ಫಿಲ್ಮ್ ಒಂಜಿ ಬೆಸ್ಟ್ ಎಂಟರ್ಟೈನ್ಮೆಂಟ್ ಬಕ್ಕ ಒಂಜಿ ಬೆಸ್ಟ್ ಮೆಸೇಜ್ ಲ ಈ ಫಿಲ್ಮ್ ಹಿಡಿದು ಕೊರೊಂದು ಅಂಡ್ ಆಲ್ ದಿ ಬೆಸ್ಟ್ ಮಾತಾ ಕುಟುಂಬಗಳಿಗೆ. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಇದರ ಸಪೋರ್ಟ್ ಯಾಪಲೆ ಪೋಸ್ಟ್. ಥ್ಯಾಂಕ್ ಯು. ನಚ್ಚಿನ ಕಟಿಲ್ ಫ್ರೆಂಡ್ಸ್ ಟೀಮ್ ಕ್ರಿಕೆಟ್ ಟೀಮ್ ದುಬೈದ ಶ್ರೀಯುತ ಶಿವನ್ ಎಲ್ಲರು ನಮಸ್ತೆ. ಕಟಿಲ್ ಫ್ರೆಂಡ್ಸ್ ಕ್ರಿಕೆಟ್ ಟೀಮ್ ದಂಡು ನಿಕುಲು ಕ್ರೀಡದೊಟ್ಟಿಗೆ ಸಮಾಜ ಸೇವೆ ಅಂಚಿನ ಇಂಚಿನ ಬರ್ಪಿನ ಪಿಕ್ಚರ್ ಸಪೋರ್ಟ್ ಮಾಡ್ತಿದ್ದಾರೆ. ಇನ್ನಿತ್ತ ತುಳು ಚಿತ್ರದ ನಮ್ಮ ಮಿಡ್ಲ್ ಕ್ಲಾಸ್ ಬಗ್ಗೆ ನಮ್ಮ ಪ್ರೇಕ್ಷಕರ ಫಂಪಿನಾಂಡ ಇರ್ನ ಒಪಿನಿಯನ್ ಪಂಡಿ. ಕಟಿಲ್ ಫ್ರೆಂಡ್ಸ್ ದುಬೈದ ಪರವಾದ ಎಂಕುಲು ಇನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಂಜಿ ಥಿಯೇಟರ್ ಬುಕ್ ಮಲ್ತ ಎಂಕುಲ ಮಾತ ಮೆಂಬರ್ ನಕಲ್ ಮೂವಿ ಥಿಯೇಟರ್ ಬತ್ತಿತ್ತ ಮೊಕಲ್ನ ಲಾಸ್ಟ್ ಟೈಮ್ ಬತ್ತನ ಅಂಚಿನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಎಂಕುಲು ಮಾತೆರ್ಲ ಬತ್ತಿತ್ತ ಸಪೋರ್ಟ್ ಮಾಡ್ತಾರೆ. ಬಾರಿ ಲಾಯ್ಕ್ ಆತನ ಮೂವಿ. ಮೂವಿದ ಬಗ್ಗೆ ಆಕ್ಟಿಂಗ್ ಆದಿಪ್ಪು ಡೈಲಾಗ್ ಆದಿಪ್ಪು
ಬೊಕ ಎಸ್ಪೆಷಲಿ ಕಾಮಿಡಿ ನಮಕ್ ತುಳು ಮೂವಿ ನಮ್ಮ ಜಾಸ್ತಿ ತೂಕನೇ ಕಾಮಿಡಿ ಸೊ ಬಾರಿ ಶೋಕದ ಕಾಮಿಡಿ ಬಾರಿ ಫಿಲ್ಮ್ ಸ್ಟಾರ್ಟ್ ಹಿಡ್ದು ಎಂಡ್ ಮುಟ್ಟ ಬಾರಿ ತೇಲ್ತಾ ಎಂಕುಲು ಬಾರಿ ಶೋಕ ಅಂಡ್ ಒಂಜಿ 2.5 ಗಂಟೆ ಇಂಚ ಫೋನ್ ಸೊ ಸ್ಟೋರಿ ವೈಸ್ ತೋಡಂಡ ಒಂಜಿ ನಮ್ಮ ನಾರ್ಮಲಿ ನಮ್ಮ ಮಿಡಲ್ ಕ್ಲಾಸ್ ಮಧ್ಯಮ ವರ್ಗದ ವಾರಿ ಬಣ್ಣ ಬರ್ಪೇರಿ ವಾರಿ ಇದು ಮಲ್ಪೇರಿ ಐತ ಬಗ್ಗೆ ಬಾರಿ ಶೋಕಾದ ವರ್ಣನೆ ಮಲ್ದಿರ ಮೂವಿ ಸೊ ಬಾರಿ ಫೊರ್ಲ ಆತಂದ್ರೆ ಸೊ ಕೆಲವು ನಾರ್ಮಲ್ ರೀಲ್ಸ್ ಮಂತೊಂದು ಟಿಕ್ಟಾಕ್ ಮಂತೊಂದು ಅಂಚನೆಗ್ಲಿಗೆ ಈ ಮೂವಿ ಮಸ್ತ್ ಚಾನ್ಸ್ ನಡಪುಂಡು ಬಾರಿ ಪೊರ್ಲು ಮಲ್ತ ತಪ್ಪಾದ ಇಂಚಿನೇ ನನ್ನಲ ಕಲೆಕ್ಲಿಗೆ ನನ್ನ ಬೆಲೆ ತಿಕ್ಕೋಡು ಅಂಚಿನ ಇಂಚನೆ ಮಕ್ಳಿಗೆ ನನ್ನ ಇಂಚಿನ ಮೂವಿ ಮಲ್ಪಾಡು ಎಂಗಿನ ಸಪೋರ್ಟ್ ತುಳುನಾಡಿಗೆ ಏಪಲ ಉಂಟು ಎಂಗಿನ ಸಪೋರ್ಟ್ ಸೊ ಬೆಸ್ಟ್ ಆಫ್ ಲಕ್ ಅಂಚನೆ ಎನ್ನ ಸುನ್ಲನ್ ಕಟೀಲ್ ಫ್ರೆಂಡ್ಸ್ ಮುಖ್ಯ ರೂವರಿಲ್ಲಿ ಬಂದಲ್ಲಿ ಸುನಿಲ್ ಶೆಟ್ಟಿ ಅಂಚನೆ ಕಿಶೋರ್ ಶೆಟ್ಟಿ ಆಯ್ತು ಶಿವಾನಿ ಮಸ್ತ್ ಟೀಮ್ ಉಂಟು ಸುನ್ಲನ್ನ ಫಿಲ್ಮ್ ಬಗ್ಗೆ ಇರೋಕೆ ಇಂಚ ಅನಿಸಲು ನಮ್ಮ ಪ್ರೇಕ್ಷಕರ ಕಟೀಲ್ ಫ್ರೆಂಡ್ಸ್ ಪರವಾಗಿ ಫಿಲ್ಮ್ ಮಾತಿರ್ಲ ತೂವಲ್ಲಿ ಎಡ್ಡೆ ಉಂಡು ಫಿಲ್ಮ್ ಮಾತಿರ್ಲ ಆಕ್ಟಿಂಗ್ ಎಡ್ಡೆ ಉಂಡು ಈವನ್ ಡಯಲಾಗ್ ಪೂರ ಎಡ್ಡೆ ಉಂಡು ತೊಂದರೆ ಹೆಚ್ಚು ಒಂಜಿ ತುಳುಕು ನಮ್ಮ ಮಾತಿರ್ಲ ಒಂಚೂರು ಮರ್ಯಾದೆ ಕೊರೋಡು ಐಕೋಸ್ಕರ ತುಳು ಫಿಲ್ಮ್ ಮಾತ್ರ ಎಡ್ಡೆ ಆವಡು ಐಕೋಸ್ಕರ ಈ ತುಳು ಫಿಲ್ಮ್ ಮಲ್ದಿನ ಬಾರಿ ಶೋಕ ಆಗ್ತದೆ ಎಡ್ಡೆ ಆಗ್ತದೆ ತೂವಲ್ಲಿ ಮಾತಿರ್ಲ ಇವನ್ ಮಾತಿರ್ಲ ಆಕ್ಟಿಂಗ್ ಸೂಪರ್ ಸೂಪರ್ ಸೊ ಎನ್ನ ಅಭಿಪ್ರಾಯ ಬಂದ ಹೊರ ಬತ್ತು ಓಡು ಮಾತಿರ್ಲ ಬತ್ತು ಎನ್ನ ಜೆನ್ಯೂನ್ ಏನ್ ಬಂದ್ಬಿಟ್ಟು ಬಂಡ ತೂವಲಿ ತೂದು ಎಂಜಾಯ್ ಮಲ್ಪೊಲಿ ಕಾಮಿಡಿ ಉಂಡು ಸ್ಟೋರಿ ಉಂಡು ಮಾತಿರ್ಲ ಬಲ್ಲೆ ತುಳು ಎಂಜಾಯ್ ಮಲ್ಪೊಲಿ ಮಸ್ತ್ ಸಲ್ಮೇಲು ಕಟೀಲ್ ಕ್ರಿಕೆಟ್ ಟೀಮ್ ಒಂದು ಕ್ರೀಡೆದೊಟ್ಟಿಗೆ ಸಮಾಜ ಸೇವೆಯನ್ನ ಮಲ್ತುಲ್ಲಾರೆ ಅವು ಮಸ್ತ್ ಖುಷಿ ಮಸ್ತ್ ವರ್ಷ ಸರಿ ಸುಮಾರು ಕ್ರಿಕೆಟ್ ಐತ ಬಗ್ಗೆ ನಮ್ಮ ಪ್ರೇಕ್ಷಕರ ಬಂದ ನಿಖಿಲ್ ಒಂಜಿ ಟೀಮ್ ಸುನ್ಲಾನ್ ಬನ್ನಿ ಮಸ್ತ್ ಖುಷಿ ಟೀಮ್ ಬನ್ನಿ ಪಂಡ ಸಮಾಜ ಸೇವೆ ಅಂತ ಬಂದ ಎಂಕ್ಲಿಗೆ ಮೂಲ ಬತ್ತಾನ ಗೊತ್ತುಂಡು ಮೂಲ ಏತ್ ಮಾತೆಲ್ಲ ಬರ್ಪುಣೆ ಬಂಗೋಡು ಅವು ಒಂದು ಸೊ ನಮ್ಮಡ್ದು ಮೂಲ ದಾದ ಆಪುಂಡು ಒಂಜಿ ಪಾಪ ದಕ್ಲೆಗ ಆವಡು ಅತ್ತಂಜಿ ಸ್ಕೂಲ್ ಕಲ್ಪನ ಜೋಕ್ಲೆಗ ಅಂದ ಆವಡು ಎಂಕ್ಲಿನ 4 ಜನಟ ಶುರುವಾಯಿನಂಚಿನ ಒಂಜಿ 10-11 ವರ್ಷ ಹಿಡ್ದು 4 ಜನಟ ಶುರುವಾಯಿನಂಚಿನ ಟೀಮಿನಿ ಸರಿ ಸುಮಾರು ಒಂಜಿ ಎಲ್ಪ ಜನ ಮೆಂಬರ್ಸ್ ಉಲ್ಲ ಟೀಮ್ ಸೊ ಎಂಕ್ಲ್ ಅತ್ತಂದ್ರೆ ಎಂಕ್ಲಿಗೆ ಕಟೀಲ್ ಫ್ರೆಂಡ್ಸ್ ಪಿತೈಡ್ ಸಪೋರ್ಟ್ ಮಕ್ಕಳು ಮಸ್ತ್ ಜನ ಉಂಟು ಮಲ್ಪ ಸೊ ಅಕ್ಲನ ಸಪೋರ್ಟ್ ಹಿಡ್ದಾದ್ರೆ ಎಂಕ್ಲು ಈತ ಮಲ್ಲ ಟೀಮ್ ಕಟ್ಟೊಂದು ಪಾಪದಾಗ್ಲಿಗೆ ಹೆಲ್ಪ್ ಮಂತೊಂದು ಪನ್ಪೆರತೆ ಹನಿ ಕುಡಿದರೆ ಹಳ್ಳ ತೆರೆದನೆ ಕುಡಿದರೆ ರಾಶಿ ಅಂಚ ಎಂಕ್ಲನದಲ್ಲ ಮಲ್ಲ ಮಟ್ಟದ ಅಂಚದಾಗುತ್ತೆ ಎಂಕ್ಲಿನ ಕೈ ಆಪನಂಚಿನ ಸಹಕಾರ ಎಂಕ್ಲು ಓಡಿ ಪುನಃ ಪಾಪದಾಗ್ಲಿಗೆ ಆವಡು ಶಾಲೆ ಜೋಕ್ಲಿಗೆ ಆವಡು ಮಲ್ತೊಂದುಲ್ಲ ಏರಿ ಸಿಖ್ ಸಂಗಡ ಬತ್ತನೆಗ್ಲಿಗೆ ಆವಡು ಅವರ ಕಟೀಲ್ ದಪ್ಪೆನ ಆಶೀರ್ವಾದ ಅನ್ಕೊಂಡು ಸೊ ಕಟೀಲ್ ದಪ್ಪೆನ ಕಟೀಲ್ ಅಪ್ಪೆನ ನಮ್ಮ ಪುರಾಣ ಪ್ರಸಿದ್ಧ ಪುಣ್ಯಕ್ಷೇತ್ರ ಪೇರು ಆ ಅಪ್ಪೆನ ಜಗನ್ಮಾತೆ ಆದಿ ಮಾಯನ ಒಂಜಿ ಪುದರ್ದ ನಮ್ಮ ಕಟೀಲ್ ಬಂಡಗನೆ ಒಂಥರ ಕಟೀಲ್ ಆ ಒಂಜಿ ಅವೇನು ಪುದರ್ದ ರೈತ ಬಗ್ಗೆ ಬಂದ ನಮ್ಮ ಅಪ್ಪೆನ ಸಾನ್ನಿಧ್ಯದ ಒಂಜಿ ಪುದರ್ದ ಅವೇ ಎಂಕಲ್ ಬಂಡ ಮಾತೆರ್ಲ ಒಂಜೆ ಆ ಊರು ದಕ್ಲು ಪಂಡ ಅಲ್ಪ ಊರ್ ದಕ್ಲು ಬಂಡ ಪೂರ ಕಟೀಲ್ ದಕ್ಲ ಅಂತ ಅಲ್ಪನೆ ಸೊ ಕಟೀಲ್ ದಪ್ಪೆನ ಪುದರ್ ನಮ್ಮ ಕಟೀಲ್ ದಪ್ಪೆಗೆ ನಮ್ಮ ಮರ್ಯಾದೆ ಕೊರ್ಪಾದ್ ಮಂಡ ಸೊ ನಮ್ಮ ಮೂಲು ಈ ಕರ್ಮಭೂಮಿ ಇಡ್ಲ ಜನ್ಮಭೂಮಿ ಹಿಡಿದು ಕರ್ಮಭೂಮಿ ಇಡ್ಲ ನಮ್ಮ ಆ ಒಂಜಿ ಅಪ್ಪೆನ ಪುದರ್ದಿದ್ ನಾವು ದುಂಬು ಫೋಕಾನ್ ಒಂಜಿ ಯೋಚನೆ ಆ ಪುದರ್ದಿದ್ ಎಂಕಲು ದುಂಬು ಬೋತ ಆ ದುಂಬು ಆ ದೀನ ಪುದರ್ ಎಂಕ್ಲೆ ಬಾರಿ ಯಶಸ್ಸು ಅವೇ ಪಂಡ್ಲೆಕನೆ ಅಪ್ಪೆನ ಆಶೀರ್ವಾದ ಓಡೆ ಮುಟ್ಟ ಉಂಡು ಬಂಡ ಎಂಕಲ್ 4 ಜನದ ಟೀಮ್ ಇತ್ತೇವೆ 8 ಜನದ ಟೀಮ್ ಅದು ನನ್ನ ವರ್ಷ ಪೋಲೇಕನೆ ಎಂಕಲ್ನ ಟೀಮ್ ಮೆಂಬರ್ ನಕಲ್ ಜಾಸ್ತಿ ಒಂದಿದ್ದಾರೆ ಒಬ್ಬರು ಅಪ್ಪನ ಆಶೀರ್ವಾದ ಅನ್ಪನಲ್ಲಿ ಸೊ ಎಂಕಲ್ ಫಸ್ಟ್ ಕೋರಂತ ಎಲ್ಲಿ ಅಮೌಂಟ್ ಅಂಡ ಹೆಲ್ಪಿಂಗ್ ಇತ್ತದ ದಿನಕ್ಕೆ ಎಂಕಲ್ ಅಂತ ಐಟ್ ಜಾಸ್ತಿ ಮೆಂಬರ್ ನಕಲ್ ಜಾಸ್ತಿ ಅಲ್ಲಿಕನೆ ಜಾಸ್ತಿ ಎಂಕಲ್ ಕೋರಂದಿಲ್ಲ ಸೊ ಇಂಚೆನೆ ಎಂಕಲ್ನ ಕೈಟ್ ಅದೇ ಅಪ್ಪೆ ಕೊರ್ಪೋಲೇಕ ಎತ್ತಾಡಿ ಎಂಕ್ಲಿಗೆ ಹೆಲ್ಪ್ ಮಾಡಿ ಎಂಕ್ಲಿಗೆ ಫಸ್ಟ್ ಆಫ್ ಆಲ್ ಎಂಕ್ಲಿಗೆ ಏರು ಪೂರ ಈ ಒಂದು ಟೀಮ್ ಸಹಕಾರ ಮಂತಂದಿಲ್ಲ ಅಕ್ಲೆ ಪೂರ ಎಂಕ್ಲು ಸಲ್ಮೇನ್ ಸಂದ ಒಂದಲ್ಲ ಇಂಚೆನೆ ಸಹಕಾರ ದುಂಬುಗಳೇ ಪಡಂದೆ ಐತೊಟ್ಟಿಗೆ ಕಟೀಲ್ ಫ್ರೆಂಡ್ಸ್ ಪಂಪಿನ ಯಕ್ಷಗಾನ ಅಭ್ಯಾಸ ಕೇಂದ್ರ ಇದು ಮಾತಾಪನ ಅಲ್ಪಲ ನಿಖಿಲ ಒಂದು ಅನ್ನದಾನ ಸೇವೆ ಅಲ್ಪ ಉಂತಿನ ಸೇವೆ ಮಲ್ಪನದು ಪ್ರತಿ ಒಂದು ಸಂಘ ಸಂಸ್ಥೆ ನಿಖಿಲ್ ಸಕ್ರಿಯವಾದ ಪಾತ್ರ ವಹಿಸುವಂದು ಪಾರ್ ಅವಸ್ಥ ಖುಷಿ ಆಪನ ಅಂಚಾದ ಪುನಃ ನಿಖಿಲಿಗೆ ನಮ್ಮ ನಂಬನಂಚಿನ ಕುರಲ್ದಪ್ಪೆ ಆದಿಮಾಯಿ ಜಗನ್ಮಾತೆ ಸಾರಸೀಮದ ಒಡತಿ ದೀರ್ಘಾಯುಷ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಕೊರಡು ನಮ್ಮ ಮಾತ ಕಟೀಲ್ ದಪ್ಪೆಲ್ಲ ನಿಖಿಲಿಗೆ ಗೆಡ್ಡೆ ಮಲ್ಪಡು ಸೋಲ್ ಮೇಲೆ ನಿಖಿಲ ಈತ್ ಹೊರತು ಪಾತ್ರ ತಂದು ಧನ್ಯವಾದ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಮಸ್ತ್ ಕಾಮಿಡಿ ಮಸ್ತ್ ಅರವಿಂದ್ ಬೋಳರ್ ದಾದ ಇಷ್ಟ ಆಗಿದೆ ಆಕ್ಚುಲಿ ಸ್ಟೋರಿ ಅದು ಫೈಟಿಂಗ್ ಕ್ಲೈಮ್ಯಾಕ್ಸ್ ಸಸ್ಪೆನ್ಸ್ ಕಾಮಿಡಿ ಮಸ್ತ್ ಇಷ್ಟ ತಿಲ್ ಸಾಕು
ಜನ ತೂಡತ್ತೆ ಏನ್ ಚಾನಲ್ ಬೋರಿಂಗ್ ಜನ ಫಿಲ್ಮ್ ಬೋರಿಂಗ್ ಇಜ್ಜಿ ಮಸ್ತ್ ಜನ ಬತ್ತು ಒಳ್ಳೆ. ಸೂಪರ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಮಿಡ್ಲ್ ಕ್ಲಾಸ್ ತಗಲ್ ತೋಲಿ ತೂವಲಿ ಮಸ್ತ್ ಕಾಮಿಡಿ ಇತ್ತು. ಥ್ಯಾಂಕ್ ಯು Super. ಥ್ಯಾಂಕ್ ಯು ನಮಸ್ತೆ ವಿನೋದಣ್ಣ. ನಮಸ್ತೆ. ಸುರುಕಾದ ನಮ್ಗೆ ಮಸ್ತ್ ಖುಷಿ ರೇವಣ್ಣ ನಮ್ಮ ಪೆರ್ಮೆದ ತುಳು ಭಾಷೆದ ತುಳು ಚಿತ್ರ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಈತ ಮಲ್ಲ ಮಟ್ಟಿದ ಯಶಸ್ವಿ ಪ್ರದರ್ಶನ ಒಂದೊಂದು 17 ಚಿತ್ರಮಂದಿರ ಹಿಸ್ಟ್ರಿ ಕ್ರಿಯೇಟ್ ಒಂದೊಂದು ವಿನೋದಣ್ಣ ನಿರ್ನ ಒಪಿನಿಯನ್ ಪಲ್ಲೆ ಎರೆಗೆಂಚಾನ್ ತುಳು ಚಿತ್ರ ನಮ್ಮ ತುಳುವರಾದ ನೀತು ವರ್ಷೋಡು ಪಿಕ್ಚರ್ ತೂಯಿನಟ್ಟು ಇಂಚಿನ ಪಿಕ್ಚರ್ ತುಜ್ಜದ ಅವನ ಕೆಲವು ಪಿಕ್ಚರ್ ಸ್ಟಾರ್ಟಿಂಗ್ ಬೋರ್ ಉಪ್ಪುಂಡು ಕೆಲವು ಪಿಕ್ಚರ್ ಲಾಸ್ಟ್ ಬೋರ್ ಉಪ್ಪುಂಡು ಅಂಚಾದ ಈ ಪಿಕ್ಚರ್ ಸ್ಟಾರ್ಟ್ ಆಗಿ ಇಂಚ ಎಂಡ್ ಮುಟ್ಟಲು ರೆಗ್ಯುಲರ್ ಬೋರ್ ಇಜ್ಜಿ ಎಂಕ್ಲೆ ಬಾರಿ ಖುಷಿ ಆಯ್ತು ಅಂಡ್ ಈ ಸಮಯ ತೂಯಿನ ರೌಂಡ್ ರಾಜ್ಯ ಸೌಂಡ್ ಪಿಕ್ಚರ್ ಇಲ್ಲ ಬಾರಿ ಇಟ್ಟಾತನ ಬಂದ ಮಾತ್ರಗಳು ಒಂಜಿ ಖುಷಿದ ಪಿಕ್ಚರ್ ಮಾತ್ರ ಬೇಜಾರ್ ರೌಡ್ ಅಲ್ಲಜ್ಜಿ ಬೋರ್ ಇಜ್ಜಿ ಅಂಚಾಗಿ ಬಾರಿ ಟಾಪ್ ಅಂಚಾಗಿ ಪುನಗ ಬೆಂಗಳಪುರ ಬ್ಲೆಸ್ಸಿಂಗ್ ಈ ಪಿಕ್ಚರ್ ಆಯ್ನ ಸಮಯ ಪೆದ್ದ ನಡಪಾಡು ನಲ್ಲಾತಿಂಚಿನ ಮೂವಿ ಮಂತರ ತುಳುತ ಪಿಕ್ಚರ್ ನಲ್ಲಾತಿನ ಬರ್ಫುಂಚಿನ ಒಂಜಿ ದೇವರ ಅಕ್ಲೆಗಳ ಆಶೀರ್ವಾದ ಮನ್ಪದ ಅತ್ತೆ. ಥ್ಯಾಂಕ್ ಯು ವಿನೋದಣ್ಣ ಇದನ್ನ ಸಹಕಾರ ಏರ್ಪಡಿಕೊಂಡು ಮಸ್ತ್ ಸಂಘ ಸಂಸ್ಥೆ ಮೂಲಕ ಸಹಕಾರ ಮಾಡ್ತದ್ದು ಥ್ಯಾಂಕ್ ಯು ಸೊ ಮಚ್ ದೇವರ ಸಾರ್ಜಿರ್ದ ಬೈದ ರೀತಿ ದೂರ ಹೊರದು ದಾದ ವಿಶೇಷ ತುಳು ಚಿತ್ರ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕ್ಲೆಗಿಂಚಾನ್ ನಿಕ್ಲ ಜನವರಿ ಬರ್ಲೆ ಮಸ್ತ್ ಶೋಕ್ ಇತ್ತಂಡ್ ಜೋಕ್ಸ್ ಪೂರ ಮಸ್ತ್ ಎಡ್ಡೆ ಕ್ಯಾಮರಾದಲ್ಲಿ ಟೋಟಲಿ ಮೂವಿ ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಖುಷಿ ನನ್ನಲಾತು ಜನಕ್ಕೂ ಪನ್ಲೆ ನಿಕ್ಲೆಗೆ ಎಂಜಿನ ಇಷ್ಟ ಆಡು ಕಥೆ ಚಿತ್ರಕಥೆ ಸಂಭಾಷಣೆ ಸಾಹಿತ್ಯ ಆದಪ್ಪು ನಿರ್ದೇಶನ ಆದಪ್ಪು ಆ ಫೈಟಿಂಗ್ ಸ್ಟೋರಿ ಪೂರ ಎಡ್ಡೆ ಇತ್ತಂಡ್ ಓಕೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಮಾತಾಡ್ಲು ತೋಡದೆ ಮೂವಿ ಥ್ಯಾಂಕ್ ಯು ಸೊ ಮಚ್ ನಮಸ್ತೆ ಮಸ್ತ್ ಖುಷಿ ಒಂದೊಂದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಮಸ್ತ್ ಮಲ್ಲ ಮಟ್ಟಿದ್ದು ದುಬೈದ ವಿಶೇಷ ಪ್ರದರ್ಶನ ನಮ್ಮ ಮಿತ್ರ ನಿತಿನ್ ದೇವಡಿಗ ನಮಸ್ತೆ. ನಮಸ್ತೆ. ಈಗ ಗ್ರೂಪ್ ದೊಟ್ಟಿಗೆ ಬೈದಾರಿನಿ ಎಂಚಾನ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತುಳು ಚಿತ್ರ ವಿಶೇಷ ಪ್ರದರ್ಶನ ದುಬೈ ಫಸ್ಟ್ ಶೋದು ಫಸ್ಟ್ ಅದು ಎಂಕಲ್ನ ಫ್ಯಾಮಿಲಿ ನೆನಪ ಎಂಕುಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಹಿಡ್ದು ಬೈದಿನಿ ಸೊ ಒಂಜಿ ಸ್ಟೋರಿ ನಮಕ್ ರಿಲೇಟೆಡ್ ನಮ್ಮಲ್ಲಿ ಒಂಜಿ ಡ್ರೀಮ್ ಉಪ್ಪುಂಡು ನಮ್ಮ ಇಂಚಿ ಬೈದಿನಿ ಅವೇ ಡ್ರೀಮ್ ಫುಲ್ ಮಲ್ಪಾರೆ ಸೊ ಪಿಕ್ಚರ್ ತುನಗ ನಮಕ್ ಮಸ್ತ್ ರಿಲೇಟೆಡ್ ಆದುಂಡು ಮಸ್ತ್ ಕಾಮಿಡಿ ಉಂಡು ಮಸ್ತ್ ಎಂಟರ್ಟೈನ್ಮೆಂಟ್ ಉಂಡು ಅಂಚನೆ ಒಂಜಿ ಫೀಲಿಂಗ್ ದೊಟ್ಟುಗು ಎಡ್ಡ ಪ್ಯಾಕೇಜ್ ಉಪ್ಪುನಂಚಿನ ಮೂವಿ ಒಂಜಿ ಸಲ 8 ಸಲ ತುಂಡಲ್ ನಿಕ್ಲೆ ಬೋರ್ ಆಪುಜಿ ಮಸ್ತ್ ಎಡ್ ಉಂಡು ಕುಡೋರ ಬತ್ತು ತೂಕ ಪಂಪಿನಂಚಿದ ಫೀಲ್ ಆವೊಂದು ಸೊ ಸೂಪರ್ ಆಲ್ ದ ಬೆಸ್ಟ್ ಮಿಡಲ್ ಕ್ಲಾಸ್ ಆಲ್ ದ ಬೆಸ್ಟ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಜೈ. ಊರ್ದಕ್ಕಳು ಖಂಡಿತ ಮಿಸ್ ಮಲ್ಪೊಡ್ಚಿ ನಿಕ್ಕಲ ಫ್ಯಾಮಿಲಿ ದೊಟ್ಟುಗು ಬತ್ತದ ತೂಲೆ ಪನ್ನೊಂದು ಲೈನ್ ಕುಲ್ದ ಪಂಡ ಒಂದೊಂದು ಫ್ಯಾಮಿಲಿ ಓರಿಯೆಂಟೆಡ್ ಮೂವಿ ಸೊ ಮಸ್ತ್ ಎಡ್ ಉಂಡು ಫ್ಯಾಮಿಲಿ ಒಟ್ಟುಲೆ ತೊಂಬಲೆ ಫ್ಯಾಮಿಲಿ ಒಟ್ಟುಲೆ ತೊಂಬಲೆ ಖಂಡಿತ ಮಸ್ತ್ ಖುಷಿ ನನ್ನ ನಿಕ್ಲೆಲ್ಲ ದೇವರ ನಾಲ್ಪಡೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಗಳ ಶುಭವಾಡ್ ಥ್ಯಾಂಕ್ ಯು ಜೈ. ನಮಸ್ಕಾರ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದುಬೈ ಲಾಸ್ಟ್ ಶೋ ತೂಯಾರು ಎಂಚಾಂದಿರಿ ಭಾರಿ ಅಭ್ಯಾಸ ಮೂವಿ ಹಿಂಗಾನೆ ದೋಸ್ತಿನ ಗಿರಿ ಎಡ್ಡೆ ಹಾಕಿ ಮಾಡಿದೆ ಭಾರಿ ಜೋಕ್ ಆಗ್ತದೆ ಮೂವಿ ದಾದ ಎಕ್ಸ್ಪೆಕ್ಟೇಷನ್ ಕೂಡ ಇಂಚ ಊರ್ದಕ್ಲೆ ದಾದ ಮೆಸೇಜ್ ಊರುಡು ಎಡ್ಡೆ ಬಲಿಪೊಂದು ಮೂವಿ ಎಡ್ಡೆ ಆಗ್ತದೆ ಮೂವಿ ಭಾರಿ ಎಡ್ಡೆ ಆಗ್ತದೆ. ಥ್ಯಾಂಕ್ ಯು ಅದೇ ಬರಲಿ ಅನಂಚ ಫ್ಯಾಮಿಲಿ ಸಮೇತ ತುಪ್ಪಿನ ಒಂಜಿ ಪಿಕ್ಚರ್ ಪೂರ ನಮ್ಮ ಊರ್ದಾಗಲು ಸಪೋರ್ಟ್ ಮಾಡೋದು ಒಂದು 3-4 ಸಲ ಮತ್ತೆ ತುಪ್ಪಿದಾಗ ಅವಡಿ ಪಿಕ್ಚರ್. ಥ್ಯಾಂಕ್ ಯು. ಓಕೆ ರೆಡಿ ಅಲ್ಲ ನಮಸ್ಕಾರ ಮಸ್ತ್ ಖುಷಿ ಆಡ್ ದುಬೈ ಫಸ್ಟ್ ಶೋ ಬಂದ ಇನಿ ಲಾಸ್ಟ್ ಶೋ ಬಂದ್ಪಲ್ಲಿ ಇನ್ನಿತ 17 ಥಿಯೇಟರ್ ಸ್ಪೆಷಲ್ ಶೋ ಆದಿತ್ತು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ನಿಕ್ಲೆಗೆ ಎಂಚಾಡ್ ನಮ್ಮ ಮೂವಿ ಸೂಪರ್ ಮೂವಿ ಒಂಜಿ ತುಳುನಾಡದ ಫ್ಯಾಮಿಲಿ ಮಸ್ತ್ ಖುಷಿ ಅನ್ನೋದು ಅಂಚನ ನಾನು 24 ತಾರೀಕಿಗೆ ಆಲ್ರೆಡಿ ರಿಲೀಸ್ ಉಂಟು ಸ್ಪೆಷಲಿ ಊರ್ಡ್ಲ ಉಂಟು ಊರ್ದ ನಮ್ಮ ಸಿನಿಮಾ ಪ್ರೇಕ್ಷಕರಿಗೆ ನಮ್ಮ ಫ್ರೆಂಡ್ ಸರ್ಕಲ್ ಅದು ಫ್ಯಾಮಿಲಿ ಒಂದು ಮೆಸೇಜ್ ಕೊರ್ಲೆ ಊರ್ದಾಗಲ ಮಾತಿರಲ್ಲ ಅಗಲ ಊರ್ದ ಥಿಯೇಟರ್ ತುಲೆ ಸಪೋರ್ಟ್ ಮಾಡ್ಲೆ ತುಡಾರ್ ಫ್ಯಾಮಿಲಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಡೈರೆಕ್ಷನ್ ಎಡ್ಡೆ ಪ್ಲಸ್ ನಮ್ಮ ದುಬೈದ 5 ಜನ ಆರ್ಟಿಸ್ಟ್ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಒಂಜಿ ಡಿಫ್ರೆಂಟ್ ಟೈಪ್ ದ ಸ್ಟೋರಿ ಕನ್ನೋಲಿ ಪಂಡ ಏಪಲ್ ಅವರು ನಮ್ಮ ಒಂಜಿ ಸೇಮ್ ತೋಂದು ಆಂಡ ಕಾಮಿಡಿ ಸ್ಟೋರಿ ಬೊಕ ಕ್ಲೈಮ್ಯಾಕ್ಸ್ ಸೀನ್ ಪೂರ ಎಡ್ಡೆ ಮಲ್ದೆ ಇವನ್ ಒಂದು ಡೈರೆಕ್ಷನ್ ಆದಪ್ಪಡು ಫೋಟೋಗ್ರಫಿ ಆದಪ್ಪಡು ಸೊ ಹೆಂಗ್ ತೋಜುನ ಒಂಜಿ ಓವರ್ ಆಲ್ ಒಂಜಿ ಫ್ಯಾಮಿಲಿ ಕೂಲ್ ತೂಪಿನ ನಮ್ಮ ಮಾತೆರ್ಲ ತೋಡು ಮುಲ್ಪದ ದುಬೈದ ಪ್ರೀಮಿಯರ್ ಶೋ ಎಡ್ಡೆ ಸಕ್ಸಸ್ ಆದನು ಎನ್ನ ಊರ್ದಕ್ಲೆಲ್ಲ ಒಂಜಿ ಕಮೆಂಟ್ಸ್ ಪಂಡ ಮಾತೆರ್ಲ ಫಿಲ್ಮ್ ತೂಲೆ ಇಂದಿನ ಸ್ಪ್ರೆಡ್ ಮಾಡ್ಲೆ ಅಂಚನೆ ನಮ್ಮ ತುಳು ಫಿಲ್ಮ್ ಗೆಂದಾಲೆ ದಾಪಣ ಇಂಚಿನ ಎಡ್ಡೆ ಫಿಲ್ಮ್ ಬತ್ತಿನ ಮಾತ್ರ ನಮ್ಮ ತುಳು ಇಂಡಸ್ಟ್ರಿ ನನಲ ತುಂಬೋಗ ಎಡ್ಡೆ ಉದರ್ ಕನಪುಡು ಅಂಚನೆ ಮಾತೆಡ್ಲ ಒಂಜಿ ಎಡ್ಡೆ ಬೆರವಣಿಗೆ ಆದವು ಸೊ ನಮ್ಮ ಮಾತಾ ತುಳುವೇರು ಈ ಫಿಲ್ಮ್ ತೋಡ್ ಬಂದ ಒಂಜಿ ವಿನಂತಿ. ಥ್ಯಾಂಕ್ ಯು ಸೊ ಮಚ್ ಕನ್ನಡ ಸಂಘದ ಮುಖಾಂತರ ಮಸ್ತ್ ಸಮಾಜ ಸೇವೆ ಥ್ಯಾಂಕ್ ಯು ನನ್ನ ಸಪೋರ್ಟ್ ಥ್ಯಾಂಕ್ ಯು.